ಆನಂದೇರ್ ಜಯಕರ್ಣೆ ಆಳದಂಗಡಿ ರವಿಕುಮಾರ್ ಮೂರ್ ಜನ ಎಂಗೆಲ್ಲ ಮ್ಯಾಟ್ರ್ ಮಲ್ತುಕೊರ್ನಾಗ ಮೂರ್ ಜನ ಅವೇಡ್ ದುಂಬು 80s ಎಂಗೆಲೆ ಆತಿಜಿ ಮುಲ್ತಾನೆ ಒಗ್ಗ ಬೊಗ್ಗು ಅಂದ್ ಪನ್ಪಿನ ಒಂಜಿ ಜನ ಗಿಡ ಒಂದ್ ಇತ್ತಿನ ಒಂಜಿ ಅಪ್ಪಾಜಿ ಬಣ್ಣ ಒಂಜಿ ನೆಂಪು ಪಡ್ಕಲ ಶ್ರೀನಿವಾಸ ಭಟ್ರು ಎಂಗೆಲ್ಲ ನೇರು ಮುಲ್ಕಿ ಬೈಯೊಟ್ಟು ಸಾಲೆ ಆಗಲ್ಲ ಜೂನಿಯರ್ ದೇವ್ರು ಇತ್ತನ ಅದಾಗ ಆ ವರ್ಷ ಸಾಧಾರಣ ಎಂಗೆಲ್ಲ ಮೂಜೆರಕ್ ಬಿಡ್ದು ಬೈತ ವಾಯಿರುಕ್ಲ ಮೇಡ್ಲ ಆ ತೋರ್ತಾನಾಗ ಬೆದ್ರ ಮಾತ್ರ ಅಂದ್ ಒಂಜಿ ಸೀಮಿತ ಇತ್ತೆ ಮಿಯಾರ್ದ ಕಂಬ್ಳಗ್ಲೆ ಪಡಾಯರು ಮಿಯಾರ್ದ ಕಂಬ್ಳಗ್ಲೆ ಪಡಾಯ 6 ಇಂಚನೆ ಬಾಯ್ ಬತ್ತಾರೆ ಬನ್ನಿ ನೆಕ್ ಒಂಜಿ ಕಂಪ್ಯೂಟರ್ ಉಂಡು ಬನ್ಪರದು ನೆಕ್ ದಾಲ ಒಂಜಿ ಲ್ಯಾಪ್ಟಾಪ್ ದಾಲ ಕೋಣ ದಾಲ ಮಲ್ಪರ ಆಪುಜ ಭಟ್ರು ಬನ್ನಿ ತೂಕ ನೆಕ್ಸ್ಟ್ ವರ್ಷ ಇಂಜಿನ್ ಅಂಡ್ ಆಪುಂಡ ತೂಕ ಮದ್ಮ್ಯಾನ್ ಆಯನ ಬುಡೈತಿ IT ಫೀಲ್ಡ್ ವಿಭಾ ಭಟ್ ಅಂತ ಅಲ್ಲಿ TCS ಇತ್ತಲ್ಲ ಅದಾಗ ಸೊ ಆಲ್ರೆಡಿ ಒಂಜಿ ಇಂಚನೆ ಪಾತಂದಾಗ ನೆಕ್ ಒಂಜಿ ದಾಲ ಮಲ್ಪರ ಆಪುಂಡ ಮಲ್ಪಮ್ಮ ಇಂಚಿಂಚ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ಸ್ ಉಂಡು ಸಾಲ್ ಪಾಡ್ನ ರೀತಿ ರಿವಾಜ್ ಒಂಚೂರು ಎಕ್ಸ್ಪ್ಲೇನ್ ಮಾಡ್ತಾನ ಲೈಕ್ ಒಂಜಿ ಪ್ರೋಗ್ರಾಮಿಂಗ್ ಮಾಡ್ತದೆ ಇನ್ನೀಗ ಸಾಫ್ಟ್ವೇರ್ ಉಂಡು. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತು ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮೈನಿ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡಕರೆ ಕಂಬಳ ಕೊಟ್ಟಡಲ್ಲ ನಮ್ಮಟ್ಟುಗುಳ್ಳೇರು ಕಡಪಾಡಿ ಜಗನ್ನಾಥ ಭಟ್ರು ಆರೆಗೆ ಕಂಬಳದ ಒಂಜಿ ಇತಿಹಾಸ ಉಂಡು ಆರ್ನ ಪೂರ್ವಜರು ಏರುಕಟ್ಟು ಹೊಂದಿತ್ತೇರು ಅವತ್ತಂದೆ ಕಂಬಳದ ಬರವಣಿಗೆ ವಿಭಾಗಡ್ ಸೇವೆ ಸಲ್ಲಿಸ ಹೊಂದುಳ್ಳೇರು ಸಾಲ್ ಪಾಟ್ನೆನ್ ಪೂರ ದುಂಬು ಮ್ಯಾನುವಲ್ ಅದ್ ಮಲ್ತೊಂದಿತ್ತೇರು ಪಂಡ ಕೈಟೆ ಬರೆದ್ ಮಲ್ತೊಂದಿತ್ತೇರು ಐನ್ ಪೂರ ಡಿಜಿಟಲ್ ಮಲ್ಪನೇಡ್ ಆರ್ನ ಪ್ರಮುಖ ಪಾತ್ರ ಉಂಡು ಅಂಚ ನಮ್ಮ ಇನ್ನು ಜಗನ್ನಾಥ್ ಭಟ್ರಡ ಪಾತೆರ್ಕ ಅರಡ ಪಾತೆರ್ದು ಆರ್ನ ಕಂಬಳ ಕ್ಷೇತ್ರದ ಅನುಭವದ ತಿರಿಯೊಂದು ಬರ್ಕ. ನಮಸ್ಕಾರ ಜಗನ್ನಾಥ್. ನಮಸ್ಕಾರ. ಎಂಚ ಆರಾಮ್. ಫಸ್ಟ್ ಗಿತ್ತೆ ಈರ್ನ ಅಂತೆ ಕಂಬಳದ ಇತಿಹಾಸ ತಿರಿಯೊಂದು ಬರ್ಕ ಈರ್ನ ಪೂರ್ವಜರು ಪೂರ ಏರು ಕಟ್ಟು ಹೊಂದಿತ್ತೇರು ಏರು ಕಟ್ಟೇರು ಏಪ ಏರು ಕಟ್ಟೇರು ಕಂಬಳದ ಏರು ಏನ ಪಪ್ಪನೆ ಕಟ್ಟಿನಿ ಅಂಡ್ ಪುದಾರ್ ಎಂಗಲ್ನ ಅಜ್ಜರ್ನ ಪುದಾರ್ ಗಿಡ ಒಂದಿತ್ತಿನ ಅವು ಸಾಧಾರಣ ಏನ್ ಪುಟ್ಟು ದುಮ್ಮಲ 78 79 80 ಅವೇಡ್ ಬೊಕ್ಕ 2000 ಸ್ಟಾರ್ಟ್ ಮಾಡ್ತದ 2004 ಮುಟ್ಟಲ್ಲ ಅದ ಮುಟ್ಟ ಈತ್ ವರ್ಷ ಎಂಗೆಲ್ಲ ಏರುಗಟ್ಟದ ಬಲ್ಲ ಎಲ್ಲಿಯ ವಿಭಾಗಡು ಕಟ್ಪಾಡಿ ಕಲ್ಲ ಶ್ರೀನಿವಾಸ ಭಟ್ ಸಾಧಾರಣ ಕೂಟೋಗ ಪೂರ ಗೊತ್ತುಂಡು ಎಂಗಲ ಸಾಧಾರಣ 11 ಮೆಡಲ ಮಲ್ಲ ಜೂನಿಯರ್ ಬಲ್ ವಿಭಾಗ ಎಂಕಲ್ನ ಏರು ಕೊಳಕೆ ಇರುತ್ತಾರ ಆನಂದರ್ ಗಿಡ ಅದೇರಿ ಬೊಕ್ಕ ಜಯಕರ್ಣೆ ಗಿಡ ಅದೇರಿ ಸುಮಾರು ಜನ ಗಿಡ ಅದೇರಿ ಆಲದಂಗಡಿ ರವಿಕುಮಾರ್ ಗಿಡ ಅದ ಎಂಗೆಲೆಗ್ ಮೆಡಲ್ ಮಾಲ್ತು ಕೊಡ್ತೇರಿ ಸುಮಾರು ಅಂಜ ಬನ್ನ ಮೇನ್ ಆನಂದರ್ ಜಯಕರ್ಣೆ ಆಲದಂಗಡಿ ರವಿಕುಮಾರ್ ಮೂರ್ ಜನ ಎಂಗೆಲ್ಲ ಮೆಡಲ್ ಮಾಲ್ತು ಕೊಡ್ನಾಗ ಮೂರ್ ಜನ ಅವೇಡ್ ದುಂಬು 80s ಎಂಗೆಲೆ ಆತಿಜಿ ಮುಲ್ತಾನೆ ಒಗ್ಗ ಬೊಗ್ಗು ಅಂದ್ ಪನ್ಪಿನ ಒಂಜಿ ಜನ ಗಿಡ ಒಂದ್ ಇತ್ತಿನ ಒಂಜಿ ಅಪ್ಪಾಜಿ ಬಣ್ಣ ಒಂಜಿ ನೆಂಪುಂಡು ಅಮ್ಮೇರ್ ಬಣ್ಣ ನೆಂಪುಂಡು ಎಂಗೆಲೆ ಅವಾಗ ಪಾರೊಂದಿತ್ತಿನ ಮೆಡಲ್ ಬಲ್ತೊಂದಿತ್ತಿನ ಏರ್ಲನ ಪುದಾರ ನೆನಪುಂಡೆ ಅದಾಗ ಸುರುತ ವರ್ಷ ಎಂಗೆಲ್ಲ ಎರುಗಿಡ ಅನಾಗ ಬಾರ್ಕೂರು ಸಾಂದ್ರಂ ಸೆಟ್ರು ಅಂಜನೆ ಮುಲ್ಕಿ ಬೈಯಟ್ಟು ಸಾಲ್ಯನ್ರು ಸುರುತ ವರ್ಷಡು ಮುಗೋಲು ಪ್ರತಿಸ್ಪರ್ಧಿ ಸುರುತ ವರ್ಷಡು ಎಂಗಲ್ ಅತಿರಥ ಮಾರತ ಇತ್ತೇರು ಸಾಣೂರು ಸುಂದರಗೆ ಆಗಾಚಾರ ಮಾಲಾಡಿ ಕೊಲ್ಪದ ಬೇಬಿ ಮಧುರೇರು ಚಿತ್ರಾಪು ಬೈಲಗುತ್ತು ರಾಮದೇವ ಅಡಿಗೇರು ಅಗಲೊಂಜಿ 2ನೇ ವರ್ಷಡು ಎಂಗೆಲೆ ಟಫ್ ಕಾಂಪಿಟಿಷನ್ ಕೊರೊಂದಿತ್ತು ಬಾರ್ಕೂರು ಸಾಂದ್ರಂ ಸೆಟ್ರು ಕಟ್ಪಾಡಿ ಕಲ್ಲ ಶ್ರೀನಿವಾಸ ಭಟ್ರು ಎಂಗೆಲ್ಲ ನೇರು ಮುಲ್ಕಿ ಬೈಯಟ್ಟು ಸಾಲ್ಯಾನ್ ಆಗಲ್ಲ ಜೂನಿಯರ್ ದೇವ್ರು ಇತ್ತನ ಅದಾಗ ಆ ವರ್ಷ ಸಾಧಾರಣ ಎಂಗೆಲ್ಲ ಮೂಜೆರಕ್ ಬಿಡ್ದು ಬೈತ ವಾಯಿರುಕ್ಲ ಮೆಡ್ಲ್ ಆತಿಚ್ಚು ಚಿನ್ನ ಮೆಡ್ಲ್ ಫಸ್ಟ್ ಸೆಕೆಂಡ್ ಅನ್ನಲ್ಲಿ ಈ ಮೂಜೆರುಕೆ ಆತನು ಇನ್ನ ಬೇತೆ ಏರೆಕ್ಲ ಮೆಡ್ಲ್ ಆತಿಚ್ಚು 2004 ಬುಕ್ಕ ಉಂತಾ ಇರತ್ತೆ ಅವು ದಾದ ಕಾರಣ ಬುಕ್ಕದಾನ ಸ್ಟಾರ್ಟ್ ಕಾರಣ ಬಂಡ ಒಂಜಿ ಏರುಲ ಸಾರಿ ಕಟ್ಟು ಸೆಟ್ ಆಯ್ಜಿ ಬೊಕ್ಕ ಎಂಗಲ್ನ ಏರು ತೊಟ್ಟುಗೆ ಎನ್ನ ಅಣ್ಣೆ ವಿಷ್ಣು ಭಟ್ರು ಅಂದ್ ಆರು ಏರು ತೊಟ್ಟುಗೆ ಬರೊಂದಿತ್ತೇರು ಆರೆಗೆ ಎಂಗಲ್ನ ದೇವಸ್ಥಾನದ ಪೂಜೆ ತಿಕ್ಕಿದ್ದು ಆರು ತಾಂತ್ರಿಲ್ನ ಬಟ್ಟಗ ಸುಯಿ ಉಂದಾಯರು ಅಂಚ ಅವೇಡ್ ಬೊಕ್ಕ ಕಮಲ ಅಂತೆ ದೂರ ಅಂಡ ಎಂಗೆಲೆಗೆ ಈರು ಕಂಬಳದ ಬರವಣಿಗೆ ವಿಭಾಗ ಇತ್ತೆ ಸೇವೆ ಸಲ್ಲಿಸೊಂದುಲ್ಲರು ಅವು ಎಪ್ಪ ಬರ್ತಾರೆ ಯಾನ್ ಒಂಜಿ ಮುಂದಿತ್ತೆ 3ನೇ ವರ್ಷ ಸುರುತ ವರ್ಷ ಎಂಚ ಬಂಡ ಯಾನ್ ಪೂರ ಕಂಬಳ ಇಜ್ಜಿ ಎಂಕೊಂಜಿ ಯಾನಿತ್ತೆ ವೃತ್ತಿಗೋಸ್ಕರ ಯಾನ್ ಕಟ್ಪಾಡಿ ಬಿಡ್ದು ಮೂಡುಬಿದ್ರೆಡ್ ಉಲ್ಲೆ ಎನ್ನ ಒಂಜಿ ಅವಲ ರಡ್ಡ ಅಂಗಡಿಲ ಒಂಜಿ ಸೈಬರ್ ಸೆಂಟರ್ ಉಂಡು ಅಂಚೆ ಹಿಂಗ್ ಮೂಡುಬಿದ್ರೆ ಪೂರಿ ಕಮಲದ ಗುರ್ತೋಡು ಮೂಡುಬಿದ್ರೆ ಕಮಲದ ಒಂಜಿ ಜವಾಬ್ದಾರಿ ಇತ್ತು ಮೂಡುಬಿದ್ರೆ ಕಮಲ ಜವಾಬ್ದಾರಿ ಇತ್ತು ಎಂಗಲ್ ಬೊಲ್ಪುಗೆ ಬೋದು ಕಮಲ ಸುಧಾರಣೆಗೆ ಒಂಜಿ ಹೆಲ್ಪ್ ಅಂದಿತ್ತ ಪಾತ್ರ ಹೊಂದಿತ್ತು ಪಾತ್ರ ಆದಾಗ ಎಂಚಿನ ಮಂಡ ಅದಕ್ಕೆ ಸಾಧಾರಣ ರೆಫ್ರಿನಾಗ ಪೂರ ಈ ಏರು ಇತ್ತಿನ ಪೂರ ಜನದಲ್ಲ ಗುರ್ತ ಎಂಗೆಲ್ಲ ರೆಫ್ರಿ ಕೌಂಟರ್ಡೇ ಒಂಜಿ ಬೇಲೆ ಎಂಗೆಲೆ ಎಂಚಿನ ಮಂಡ ಸಾಲ್ ಪಾಡ್ನಲ್ಲ ಅಂಚಿ ಪಾನ್ಪನ ಚೀಟೆ ಒಂದು ಸಾಲ್ ಪಾಡ್ನಲ್ಪ ಉಂತುನು ಅವು ಪೂರ ತೂಪುನು ಎಂಗೆಲ್ಲ ಆಯ್ತಾ ಮಾಹಿತಿ ಇಲ್ಲ ಒಂತೆ ಪೂರತ್ ಒಂತೆಂತ ಮಾಹಿತಿ ಇತ್ತು ಆ ತರ್ತಾನಾಗ ಎಂಗಲ್ ಸುರುಕ್ ಎಂಚಿನ ಮಲ್ತಂದಿತ್ತ ಮಂಡ ಟೈಮಿಂಗ್ಸ್ ಪೂರ ಎನ್ನ ಮೊಬೈಲ್ ಡೇ ಎಂಟ್ರಿ ಮಾಡ್ತದೆ ಅಸೆಂಡಿಂಗ್ ಆರ್ಡರ್ ಮಾಡ್ತದೆ ಹಾಗೆಲ್ಲ ಸಾಲ್ ಪಾಡ್ರೆಗ್ ಒಂಜಿ ಸುರುಕ್ ರಪ ರಪ ಬರೆಗ್ ಪಂಡ ಅದ ಟೈಪಿಂಗ್ ಪೂರ ಇಚ್ಚು ಖಾಲಿ ಮೊಬೈಲ್ ಡೇ ಇರುತ್ತ ನಂಬರ್ ಬಾರ್ದು ಬಾರ್ದಂತೆ ಎಂಗಲ್ ಕಂಪ್ಯೂಟರ್ ಮೊಬೈಲ್ ಡೇ ಒಂಜಿ ಡಿಜಿಟಲೈಸ್ ಮಾಡ್ತದೆ ಪಾಡೊಂದಿತ್ತ
ಅವು ಒಂಜಿ ಎಂಗಲ ಕುಕ್ಕುಂದೂರು ರವೀಂದ್ರಣ್ಣನ ಮುತಾಲಿಕ್ ಐಕ್ ಆರ್ ಒಂತೆ ಐಕ್ ಎಕ್ಸ್ಟ್ರಾ ಸಪೋರ್ಟ್ ಕೊರಿಯರ್ ಆ ತನಕ ಬೆದ್ರ ಮಾತ್ರ ಅಂದ್ ಒಂಜಿ ಸೀಮಿತ ಇತ್ತೆ ಮಿಯಾರ್ದ ಕಂಬ್ಳಗ್ಲೆ ಪಡಾಯರ್ ಮಿಯಾರ್ದ ಕಂಬ್ಳಗ್ಲೆ ಪಡಾಯ ಆರ್ ಒಂಜಿ ಇಂಚನೆ ಬಾಯ್ ಬತ್ತರೆ ಬನ್ನೇರು ನೆಕ್ ಒಂಜಿ ಕಂಪ್ಯೂಟರ್ ಉಂಡು ಮನ್ಪರದು ನೆಕ್ ದಾಲ ಒಂಜಿ ಲ್ಯಾಪ್ಟಾಪ್ ದಾಲ ಕೊಣ ದಾಲ ಮಲ್ಪರ ಆಪುಜ ಬಟ್ರೆ ಬನ್ನಿ ತೂಕ ನೆಕ್ಸ್ಟ್ ವರ್ಷ ಇಂಚಿನ ಆಪುಂಡ ತೂಕ ಅಂದ ನೆಕ್ಸ್ಟ್ ವರ್ಷ ಏನ ಮಲ್ತನ್ ಬಂಡ ಅವೇನು ಡಿಜಿಟಲೈಸ್ ಮಲ್ಪರೆಗೆ ಎಂಕಲ್ ಕೆಲವು ಎಂಕಲ್ನ ಅಂಗಡಿದ ಬಿದ ಡಿಪ್ಲೊಮಾ ಕಾಲೇಜ್ ಉಂಟು ಆಗಲ್ಲ CS ಡಿಪಾರ್ಟ್ಮೆಂಟ್ ಪೂರ ಪಾತೆರ್ಯ ಸಾಧಾರಣ ಪ್ರಯತ್ನ ಮಲ್ತ ಆಯ್ತು ಆ ತೋರ್ತವನಿಗೆ ಎನ್ನ ಅಣ್ಣನ ಮಗಕ್ ಮದ್ಮೆ ಆಯನ ಬುಡೈತಿ IT ಫೀಲ್ಡ್ ವಿಭಾ ಭಟ್ ಅಂತ ಅಲ್ಲಿ TCS ಇಡಿತ್ತೋಲ್ಲ ಅದಾಗ ಸೊ ಆಲ್ರೆಡಿ ಒಂಜಿ ಇಂಚನೆ ಪಾತಂದಾಗ ನೆಕ್ಕೊಂಜಿ ದಾಲ ಮಲ್ಪರ ಆಪುಂಡ ಮಲ್ಪಮ್ಮ ಇಂಚಿಂಚೆ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ಸ್ ಉಂಡು ಸಾಲು ಪಾಡ್ನ ರೀತಿ ರಿವಾಜ್ ಒಂಚೂರು ಎಕ್ಸ್ಪ್ಲೇನ್ ಮಲ್ತನ ಆಯ್ಕೆ ಒಂಜಿ ಪ್ರೋಗ್ರಾಮಿಂಗ್ ಮಲ್ತದ್ದು ಇನ್ನೀಗ ಎಂದ ಸಾಫ್ಟ್ವೇರ್ ಉಂಡು ಐಕೆ ಇಂಚಿನ ಮಂಡ ಎಂಕಲಿ ಎರುತ್ತ ವಾಚ್ ದ ಚಾನ್ಸ್ ದ ಟೈಮಿಂಗ್ಸ್ ಎರುತ್ತ ಪುದಾರ್ ಎಂಕ್ ಕನ್ನಡ ಟೈಪ್ ಬರ್ಪೋಜಿ ಸೊ ಏನ ಮಲ್ಪ ಮಂಡ ಪುದಾರ್ ಪೂರ ಏರುತ್ತ ಪುದಾರ್ ಪೂರ ಯಜಮಾನ ಎಂಕ್ ಕನ್ನಡ ಟೈಪ್ ಬರ್ಪೋಜಿ ಅಂಚದ ಏನ ಬಂಡ ಮಂಡ ಆಯ್ತು ಫೋಟೋಗೆ ಎತ್ತದು ಎನ್ನ ಅಂಗಡಿಗೆ ಎನ್ನ ಮಿಸ್ಸಸ್ ಉಲ್ಲಲ್ಲ ಜೀವಿಕಾ ಭಟ್ ಅಲೆ ಕಡ ಅಲ್ಲಿ ಕನ್ಮ ಟೈಪ್ ಮಲ್ತದೆ ಅವೇನು ಎಕ್ಸೆಲ್ ಫೈಲ್ ಬಾರ್ದು ಕಡಪುಲ್ ಅವಲೆ ಹೋಗ್ಬಿಡು ಮಸ್ತ್ ವ್ಯಾಲೆ ಉಂಟು ಅವು ಟೈಪ್ ಆದ ಬತ್ತಿನ ಏನ ಮಲ್ಪ ಬಂಡ ಮೂಲ ಚಾನ್ಸ್ ದ ಟೈಮಿಂಗ್ಸ್ ಐಕ್ ಎಂಟ್ರಿ ಕೊರ್ದು ಆ ಪ್ರೋಗ್ರಾಮ್ಗೆ ಎಂಕಲ್ ಅಪ್ಲೋಡ್ ಕೊರಿ ಬಿಟ್ರೆ ಆಟೋಮೆಟಿಕ್ ಸಾಲ ಅದು ಬರ್ಪುಂಡು ಬಂಡ ಐಕ್ ವಾಯರ್ಕೋ ಆಸ್ ಪರ್ ಅವರ್ ರೂಲ್ಸ್ ಅಡ್ ಪಕ್ಕ ಎಲ್ಲಿಯ ಕರೆಕ್ಷನ್ಸ್ ಉಪ್ಪುಂಡು ಅವು ಸೀನಿಯರ್ ರೆಫ್ರಿನಾಗಲ್ ತೂದ್ ಮಲ್ಪೇರು ಎಲ್ಲಿಯ ಕರೆಕ್ಷನ್ಸ್ ಬಂಡ ಕೆಲವರ ಐಟ್ ಕನ್ನಡ ಐನೈಟ್ ಅವು A B ಏರು ಕೆಲವರ ಬೂರುಂಡು ಚಾನ್ಸ್ ದ ಟೈಮಿಂಗ್ಸ್ ಪ್ರಕಾರ ಬೂರ್ನಾಗ ಐತ್ ಅವೇ ಏರುಕೆ A B ಬೂರುಂಡು ಸೊ ಅವೇನು ಒಂಚೂರು ಅಂಚಿಂಚು ಮಲ್ತದೆ ಈ ಸೀನಿಯರ್ ರೆಫರೆನ್ಸ್ ಫೈನಲ್ ಟಚ್ ಕೊರ್ಪೇರು ಆಡ್ಬೇಕ ಪ್ರಿಂಟ್ಗೆ ಎತ್ತು ಹಾಗೆಲ್ಲ ಓದರ ಬಂದು ಒಂಜಿ ಪ್ರಿಂಟ್ಗೆ ಎತ್ತಿನ ಟೆನ್ಷನ್ ಬಂದು ಒಂಜಿ ಎಂಗಲ್ಲ ಬರವಣಿಗಾರರಿಗಂತೂ ಬರಪನ ಒಂಜಿ ವ್ಯಾಲ್ಯೂ ಅಂತೂ ಕಮ್ಮಿ ಆಪುಂಡು ಇದಾಂಡ ಇತ್ತದ ಬಂಡ ದುಂಬು ಆತ ಎರುಲಿತ್ತಜ ಇತ್ತೆ ಎರುತ ಸಂಖ್ಯೆ ಮಸ್ತ್ ಉಂಡು ಜೂನಿಯರ್ ನಾಯರ್ದ ಎರುತ ಸಂಖ್ಯೆ ಮಸ್ತ್ ಉಂಡು ಆತ ಎರುತಲ್ಲ ಟೈಮಿಂಗ್ಸ್ ತೂದು ಒಂದು ಪಾಡ್ ಮಂಡ ಬಾರಿ ಒಂಜಿ ಭಂಗ ಇತ್ತಂಡು ಇತ್ತೆ ಅಗಲೆಗಲ ಸುಲಭ ಅಂಡೆ ಎಂಕ್ಲ ಒಂಜಿ ನೆಕ್ ಒಂಜಿ ಸೇರ್ಪಡೆ ರೆಫ್ರಿ ಟೀಮ್ ಒಂಜಿ ಸೇರ್ಪಡೆ ಕಾಂಡು ಇತ್ತೆ ಎರುದಂತೆಲ್ಲ ಒಂಜಿ ಕಂಬ್ಳಕ್ಕೆ ಬರ್ಪುನ ಬರೋಡೆ ಮಾತ ಜಿಲ್ಲಾ ಸಮಿತಿ ಆಪಿನ ಪೂರ ಕಂಬ್ಳಗ್ಲ ಎನ್ನ ಇನ್ವಿಟೇಷನ್ ಕೊರ್ಪುನ ಎನ್ ಬರ್ಪೆ ಎನ್ನ ಏತು ಬೇಲೆ ಉಂಡು ಆತ ಮಲ್ತು ಪೋರ್ಪುನು ನೆಕ್ ಸುರುಕ್ ಎಂಚಿನ ಮಂಡ ಈ ಪ್ರೋಗ್ರಾಮ್ ಆಯ್ ಕೂಡ್ಲೆ ವಿಜಯಣ್ಣಗ್ಲ ಕಡಂಬೆರೆಗ್ಲ ಒಂಜಿ ಎಕ್ಸ್ಪ್ಲನೇಷನ್ ಕೊರಿಯ ಅವ್ರು ಓಕೆ ಬನ್ನಿರು ಅಂಡ್ ವಿಜಯಣ್ಣೆ ಎಂಕು ಮಸ್ತ್ ಸಪೋರ್ಟ್ ಮಲ್ತೇರು ಪ್ಲಸ್ ಕಡಂಬೆರ್ಲ ಏನ ಬಣ್ಣ ಬಂಡ ಒಂದೇನು ಒಂಜಿ ಆಯ್ನಾತ್ ಸ್ನೇಹ ಕೂಟ ಇಂಚ ಒಲ್ಲ ಇತ್ತಂದ್ರೆ ತೂಕ ಬಟ್ರೆ ಬಣ್ಣೀರು ಆಡ್ ಪಕ್ಕ ಏನೇನ ಮಾಡ್ತಾನೆ ಶ್ರೀಧರಾಚಾರ್ಯರ ಎಂಗಲ ಮಿಯಾರ್ ಸಾಣೂರು ಶ್ರೀಧರಾಚಾರ್ಯರ ದುಂಬುದ ಮಿಯಾರ್ದ ಬಣ್ಣದಾಗ ಇಂಚಲ ಬಾರಿ ಏರು ಅವ್ಲು ಅಗಲ್ಡ ಓಲ್ಡ್ ಫೈಲ್ಸ್ ಪೂರ ರೆಕಾರ್ಡ್ಸ್ ಎತ್ತದು ಬಂಡ ಆಗಲ್ಲ ಸಾಲ್ ಬೂರ್ನೆಲ್ಲ ರೆಕಾರ್ಡ್ಸ್ ಇತ್ತು ಟೈಮಿಂಗ್ಸ್ ಎಲ್ಲ ನೆಕ್ ಪ್ರೋಗ್ರಾಮಿಂಗ್ ಏನು ಅಪ್ಲೋಡ್ ಕುಲ್ದು ಕೊರ್ದು ಟ್ಯಾಲಿಯಾ ಒಂದಿತ್ತು ಸಾಧಾರಣ ಟ್ಯಾಲಿಯಾ ಒಂದಿತ್ತು ಆಡ್ಬೇಕು ಇತ್ತೆ ಮೂಲ ಬತ್ತದ ಏನ್ ಜನ ಮಾಡ್ಕೊಂಡು ಇತ್ತೆ ಏನು ಅವೇ ಪ್ರಕಾರ ಆ್ಯಪ್ ಪ್ರೋಗ್ರಾಮಿಂಗ್ ಆದ ಬತ್ತಿನ ಚೀಟನ್ಗೆ ಎತ್ತದು ಒಂಜಿ ಕಾಪಿಗೆ ಎತ್ತದು ಮುಂಗಲೆ ರೆಫ್ರಿನಾಗಲೆ ತೋಜವನ್ ಹಂಗಲ್ಲ ಎಲ್ಲಿ ಚೇಂಜಸ್ ಇತ್ತಂಡ ಅವೇನು ಆಸ್ ಪರ್ ಅವರ್ ರೂಲ್ಸ್ ಇಫ್ ಇಟ್ ಇಸ್ ದೇರ್ ಆಸ್ ಪರ್ ಅವರ್ ರೂಲ್ಸ್ ಎಸ್ ಪಂಡ್ ಬೇರೆ ಮಕ್ಕ ಟೈಮಿಂಗ್ಸ್ ತೆಗೆಪ್ಪು ಅಂಡ್ ಪ್ರಿಂಟಿಗೆ ಎಪ್ಪುನ್ ಮಕ್ಕ ಮುಗಲು ಬಾಕಿದವನ ಕರೆ ಬರಪ್ಪನ ಕಾರ್ಯಕ್ರಮ ಪೂರ ಮುಗಲು ಮಲ್ಪೇರೆ ಅಡಿಗೆ ಎಂಗಲ್ನ ಕಾರ್ಯಕ್ರಮ ಮುಗಿಟ್ಟು ಅಪ್ ಟು ಎಂಜಿನ ಮಂಡ 16 ಮತ್ತಿ ಬಕ್ಕ ಲಾರ್ಡ್ಸ್ ಅಂದ ಅಪ್ ಟು 16 ಮುಟ ಅವು ಎಂಗಲ್ ಪಾಡ್ನ ಬೇಲೆ ರೆಫ್ರಿನಾಗಲೇ ಪಾಡ್ನ ಅವು ದುಂಬುಡು ಜಿಂಚಲ್ಲ ಅವೇಡ್ ಬಕ್ಕ ಆಗ ಲಾರ್ಡ್ಸ್ ಗೆಪ್ಪುನು ಅವು ರೌಂಡ್ಸ್ ಹಾಕೊಂಡು ಲಾರ್ಡ್ಸ್ ಗೆಪ್ಪೇರು ಅವು ಪೂರ ಬಕ್ಕ ಅವು ಬಕ್ಕ ಮ್ಯಾನ್ಯುವಲಿ ಅವು ದಾಲ ಕಂಪ್ಯೂಟರ್ ದಾಲ ಮಲ್ಪೇರೆ ಆಪುಜಿ ಸೊ ಅವೇಡ್ ಬಕ್ಕ ಮ್ಯಾನ್ಯುವಲಿ ಎಂಗೆಲ್ಲ ದಿನೇಶರು ಕಾಕಬಹುದು ಆರವೇನು ಮ್ಯಾನ್ಯುವಲಿ ಮಲ್ಪೇರೆ ಆಗಲ್ಲ ಒಂದೇ ಪ್ರಕಾರ ಮಲ್ತಂಬ ಹೋಗ್ಬೇರು ಸೊ ಒಂದು ಅಪ್ ಟು 16 ಮುಟ ಎಂಕ್ ಬೇಲೆ 16 ಆಯ್ಬಕ್ಕ ಮ್ಯಾನ್ಯುವಲಿ ಇನ್ನಿಕ್ಲ ಮ್ಯಾನ್ಯುವಲ್ ಉಂಡ ಮ್ಯಾನ್ಯುವಲಿ ಆಪುಂಡು ಮೂಡ್ಬಿದ್ರೆ ಕಮ್ಲಡು ಎಂಕಲ್ ಒಂದು ರವೀಂದ್ರಣ್ಣಡ ಒಂದು ಮಲ್ಪನಾಗ ಮೂಡ್ಬಿದ್ರೆ ಕಮ್ಲಡು ಒಂಜಿ ಮಲ್ಲ ಜವಾಬ್ದಾರಿ ಇತ್ತಿನಾರು ಸುರೇಶ್ ಕೆ ಪೂಜಾರ್ ಆರು ಎಂಕಲಿಗೆ ಆ ಪೊರ್ತುಗು ಒಂದೇ ಭಾರಿ ಸಪೋರ್ಟ್ ಮಲ್ತೇವೆ 2-3 ಸತಿ ಎಂಗ ಆರ್ನ ಆಫೀಸ್ ಇಲ್ಲ ಪಡಾದು ಈಗ ಮಲ್ಪರ ಆಪುಂಡು ಬಣ್ಣ ಆರದಕ ತೀರ್ಪುಗಾರನ ಸಂಚಾಲಕರೆಲ್ಲ ಆದಿತ್ತೇರು ಆರ್ ಲೈಕ್ ಭಾರಿ ಸಪೋರ್ಟ್ ಮಲ್ತೇವೆ ನೆಕ್ ಒಂದು ಎನ್ನ ದಾಲಾಂಡ ಮಲ್ಪೊಡು ಡಿಜಿಟಲ್ ಒಂದು ಮಲ್ಪರೆಗೆ ದಾಲಾಂಡ ಮಲ್ಪೊಡು ರೆಫ್ರಿನಾಗಲ್ ಒಂದು ಆರಾಮ ಆಪಿಲಕ ಮಲ್ಪ್ಲೆ ಬಟ್ರೆ ಎಂಕ್ಲೆಗ್ಲಾಗಲಿ ದುಂಬುಡು ದಿಂಚಿಲ್ಲ ಪರಿಚಯ ರೂಪನಗರ ದಿಚ್ಚಿಲ್ಲ ಓಕೆ ಇತ್ತ ಯಾರು ಬೆದ್ರಡೆ ಬೆದ್ರಡೆ ಆಫೀಸ್ ಉಂಡು ಅಂಚಾದ ಎಂಗೆಲ್ಲ 2-3 ಸತಿ ಆಫೀಸಲ್ಲಿ ಎತ್ತದು ಒಂದಕ್ಕೆ ದಾಲ ಮಲ್ಪರ ಆಪುಂಡ ತೂಲೆ ಅಂತ ಪಣಂದಿತ್ತೇರು
ಎಂಕಲ್ ಪಂಡ ಬೆದ್ರದ ಕಮ್ಲಡ್ ಆರ್ ಜವಾಬ್ದಾರಿ ಇತ್ತಿನೈಟ್ ಎಂಕಲೆಗ್ ಅವಲೊಂಜಿ ಬಾರಿ ಸಪೋರ್ಟ್ ಏನಲ ದಾಲ ಪಕ್ಕನೆ ಡೌಟ್ಸ್ ಇತ್ತಿನ ಕೇಂದ್ರ ಪೂರ ಸುಲಭ ಒಂದಿತ್ತು. ಇಂದಿತ್ತು ವಾ ವರ್ಷ ಈ ಆಪ್ ಡೆವಲಪ್ ಮಾಡ್ತಾರೆ ಈ ಸಾಫ್ಟ್ವೇರ್ ಡೆವಲಪ್ಮೆಂಟ್ ಯಾವ ಮೂವೋಡತ್ತು ಮುನ್ನೋಡು ಮೊಬೈಲ್ ಡೇ ಮಲ್ತಂದಿತ್ತು ರಡ್ ಮೂಜಿ ಕಮ್ಲ ಮಾತ್ರ ಪೂರ ಕಮ್ಲ ಪೋತಿ ಮೂಡ್ ಬಿದ್ರದ ಕಮ್ಲ ಪಂಡ ಎಂಕಲೆ ಜವಾಬ್ದಾರಿ ಇತ್ತಿನ ಆ ಕಮ್ಲೋಡು ಒಂಜಿ ಕಮ್ಲ ಕೊಂಚ ವೇಗ ರೆಫ್ರಿನಾಗಲ ಒಂಚೂರು ಆರಾಮ ಆತೆ ಬೊಕ್ಕದಾಲ ಉಂದಂದತ್ತು ರೆಫ್ರಿನಾಗಲ ಒಂಚೂರು ಆರಾಮ ಒಂದಿತ್ತು. ಸೊ ಅವೇನ್ ರಡ್ಡ್ ಕಮ್ಲ ರಡ್ಡ ಮೂಜಿ ಕಮ್ಲ ಮುನ್ನೋಡು ಮಲ್ದೆ ಮೂವೋಡು ಆ್ಯಪ್ ಡೆವಲಪ್ ಆಂಡ್ ಆ್ಯಪ್ ಡೆವಲಪ್ ಆಗಿ ಕೂಡಲೇ ಎಂಕಲ್ ಸುರುತ ನಾರಾಯಣ್ ಕಮ್ಲ ಎಂಕಲ ಪೋರೆಗ್ ಧೈರ್ಯ ಬೈಚಿ ಪಂಡ ಯಾವ್ಲು ಪೋಯಿ ಬೊಕ್ಕ ಒಂಜಿ ಸಮಸ್ಯೆ ಇಂಟರ್ನೆಟ್ ದ ಪೂರ ಕಮ್ಲೋಡ್ ಎಂಕಲೆ ಇಂಟರ್ನೆಟ್ ಸರ್ವಿಸ್ ತಿಕ್ಕೊಂಡು ಇಜ್ಜಿ ಅಂದ ಒಂಜಿ ಸಮಸ್ಯೆ ಇಂಟರ್ನೆಟ್ ದ ಒಂಜಿ ಬೊಕ್ಕ ಆತ್ ಎಂಕ್ ಕಮ್ಲೋಗ್ ಟೈಮ್ ಕೊರ್ರೆ ಆಪುಂಡ ಇಜ್ಜಾಂದ್ ಒಂಜಿ ಡೌಟ್ ಇತ್ತು ಎಂಕ್ ಎನ್ನ ಏನ ವೃತ್ತಿ ಇತ್ತನೆ ಟೈರೋದು ಅಂಡ್ ಇತ್ತೇನ ಪಂಡ ಎಂಕ್ ಎನ್ನ ಇಲ್ಲಾರ್ದು ಸಪೋರ್ಟ್ ದಿಕ್ಕಿನ ಹಿಡ್ದು ಅಂಗಡಿಗೆ ಒಂಜಿ ಜನ ದಿಕ್ಕಿನ ಹಿಡ್ದು ಏನಿತ್ತೆ ಪ್ರತಿ ಆದ ಆಗಲ್ಲ ಏರ್ ಪೂರ ಸೀನಿಯರ್ ರೆಫ್ರಿನಾಗಲ್ಲ ಹೆಂಗ್ ಸಪೋರ್ಟ್ ಮಾಡ್ತೇನೆ ಪೂರ ಬರೋಡೆ ಬಂದು ಆಗಲ್ಲ ಒಂಜಿ ಒತ್ತ ಇತ್ತಿನ ಪೂರ ಕಮ್ಲೋಗ್ ಬರೋದಿಲ್ಲ. ಇದು ಈ ಸಾಲದ ನಿರ್ಣಯ ಆಪ್ನ ಎಂಚ ಅವು ಟೈಮಿಂಗ್ ಸಮಿತ್ತತೆ ಪಂಡ ಕಮ್ಮಿ ಟೈಮ್ ಪಾರ್ನೆಗ್ ಹೈಯೆಸ್ಟ್ ಟೈಮ್ ದತ್ತಿನಾಗ ಸಾಲ ಸಾಲ್ ಅಂಚನೆ ಆಪುಂಡು ಸಾಲ್ ಎಂಚ ಪಂಡ ಫಾಸ್ಟೆಸ್ಟ್ ಬರ್ನಿಗೆ ಸ್ಲೋಯೆಸ್ಟ್ ಬರ್ನಿಗೆ ಸಾಲ್ ಪಾಡೋ ಬರ್ಪುಂಡು. ಸೊ ಲಾಸ್ಟ್ ಇಯರ್ ಎಂಡ್ ಬಾಟಮ್ ಆಫ್ ದಿ ಸಾಲ್ ಬಂದಾಗ ಇದು ಒಂಜಿ 50 ಜೊತೆ 100 ಜೊತೆ ಇರುತ್ತಂಡ 50ನೇ ಸಾಲ್ ಬಂದಾಗ ಅವು ಫೈಟ್ ಸಾಲ್ ಬರ್ಪುಂಡು. ಫಸ್ಟ್ ಪೂರ ಲೂಸ್ ಬರ್ಪುಂಡು ಒಂಜಿ 25-30-40 ಸಾಲ್ ಮುಟ್ಟ ಲೂಸ್ ಬರ್ಪುಂಡು ಲೋವೆಸ್ಟ್ ಮಸ್ತ್ ಗ್ಯಾಪ್ ದಿಕ್ಕುಂಡು. ಬಟ್ ಇರ್ನ 40ದು ಒಂಜಿ 50ನೇ ಸಾಲ್ ಮುಟ್ಟ ಬಂದಾಗ ಒಂದೇ ನಿಯರ್ ಬೈ ಟೈಮಿಂಗ್ಸ್ ಬರ್ಪುಂಡು ಅಂಚಾದ್ ಲಾಸ್ಟ್ ಒಂಜಿ 5-10 ಸಾಲ್ ಫೈಟ್ ಬರ್ಪುಂಡು ಅಂಚ. ಇತ್ತೆ ಈ ಇಂದ ಆಪ್ ಡೆವಲಪ್ಮೆಂಟ್ ಆಯ್ಬೇಕು ಐಕ್ ದಾದಾಂಡ್ಲ ಪ್ರಾಬ್ಲಮ್ ಐನ ಮೈನಿ ಉಂಡ ಪಂಡ ಪಂಡರಿ ಇರಂತೆ ಫಸ್ಟ್ ಇಂಪ್ಲಿಮೆಂಟ್ ಮಾಡ್ಲ ತುಂಬ ಸ್ನೇಹ ಕೂಟಡ್ ಮಲ್ತು ತುಯ್ಯರ್ ಆ ಬಂಡ ಬೊಕ ಸ್ನೇಹ ಕೂಟಡ್ ಮಲ್ತು ತೂಯಿನತ್ತೆ ಸ್ನೇಹ ಕೂಟ ಅದಾಗ ಇತ್ತಿಜಿ ಬಂಡ ಕಡಂಬೇರ್ ಪಂಡೆ ಪಣ್ಣೆ ಕಡಂಬೇರೆ ಎಂಗೆಲ್ಲ ಪಣ್ಣೆ ಅವೇನ್ ಒಂಜಿ ಸ್ನೇಹ ಕೂಟೋಡ ಎಲ್ಲಿಯ ಕಮ್ಲೋಡ ಪಂಡ ಮಲ್ಲ ಮಲ್ಲ ಬೆದ್ರ ಕಮ್ಲೋಡ ವಿವಾದ ಆಪನ ಬಡ್ಚಂದ್ ಎಲ್ಲಿಯ ಕಮ್ಲೋಡ ಸ್ನೇಹ ಕೂಟೋಡ ಒಂಜಿ ತೂವನ್ಲೆ ಬಣ್ಣೀರ್ ಐ ಕ್ಯಾನ್ ಏನ ಮಲ್ತೆ ಬಣ್ಣ ದುಮ್ಮದ ರೆಕಾರ್ಡ್ಸ್ ಗೆತ್ತಿದ್ದು ಮ್ಯಾಚ್ ಮಲ್ತೆ 99% ಸಕ್ಸಸ್ ತಿಕ್ಕದು ನಂಗೆ ಐಡದಾಲ ಉಂದಿಜ್ಜಿ ನಮ್ಮನ ಅಂದ ಎ ಬಿ ಬೂರ್ನ ಒಂಜಿ ಸಮಸ್ಯೆ ಉಂಡು ಎ ಬಿ ಬೂರ್ನಾಗ ಎಂಚಿನ ಬಂಡ ವಾಪುಂಡು ಬಂಡ ಐಟ್ ಕನ್ನಡ ರಾಯಿನೈಟ್ ಅವು ಆ್ಯಪ್ ಎಂಕೆಲ್ಲ ಮ್ಯಾಚ್ ಮಲ್ಪರ ಆ ಒಂದಿಜ್ಜಿ ಟ್ರೈ ಮಲ್ತೊಂದುಲ್ಲೇರಿ ಎಂಕೆಲ್ ನಲ್ಲ ಬ್ಯಾಕಪ್ ಕೊರೊಂದುಲ್ಲೇರ್ ಆಗುದು ಆಲ್ ಕೊರೊಂದುಲ್ಲೋಲು ಎಂಗಲ ಎನ್ನ ಮರ್ಮಲ್ ವಿಭವ ಅಟ್ವಂಡ್ ಆಲ್ ಬ್ಯಾಕಪ್ ಕೊರೊಂದುಲ್ಲೋಲು ತೂಕಮ್ಮ ಬಂಡ್ಬೋಲು ಅಂಡ್ ಬಟ್ ಇಟ್ ಈಸ್ ಕನ್ನಡ ರಾಯಿನೈಟ್ ಒಂಚೂರು ಪ್ರಾಬ್ಲಮ್ ಉಂಡು. ಈತ್ ವರ್ಷ ಇರ್ ಕಂಬ್ಳಗ್ ಬರೋದಿಲ್ಲರು ಇತ್ತೆ ಮಾತ ಕಂಬ್ಳಗ್ಲ ಬರ್ಪರ್ ನನವರ ಏರು ಕಟ್ಟಗ ನನವರ ಕೂಟಗ ಚಪ್ಪಗ ನೇಪಾನ್ಲ ಮನಸ್ಸು ಬರ್ತದೆ ಯಾಪಲ ಬರ್ಪುಂಡು ಸರ್ ಎರು ಬನ್ನಾಗ ಯಾಪಲ ಬರ್ಪುಂಡು ಎರು ಪಾರ್ನಾಗಲ್ಲ ನನ್ನ ಆಸೆ ಆಪುಂಡು ಅಂಡ ಪರಿಸ್ಥಿತಿ ಎಂಜ ಬಂಡಾಗ ಎಂಗೆಲೆಗ್ ಇಲ್ಲಾರ್ದು ಆತು ಮುಂದು ಬೋಡು ಇದು ಅಣ್ಣಾಗ ನನ್ಲ ಈ ಸತಿಲ ಎಂಗೆಲೆಗ್ ಅನ್ನ ಪಂಡ ಎರುತ ಒಟ್ಟು ಗಾಯನೆ ದುಂಬುಡು ದಿಂಚಿಲ್ಲ ಯಾನ್ ಕಾಂಡೆ ಸೂರು ಎರುತೊಟ್ಟು ಬರ್ಪುನ ಆಯನೆ ಯಾನ್ ಕಾಂಡೆ ಬತ್ತನ್ನ ಬತ್ತ ಈ ಜನ ರಾತ್ರಿ ಬೈಯಡ್ ಪಕ್ಕ ಬರೊಂದಿತ್ತೆ ಅಂಡ ಈ ಸತಿಲ ಎಂಗೆಲೆಗ್ ಮೊರಣಿ ದೀಪಾವಳಿ ಹಿಡ್ದು ಎಲ್ಲಂಜಿ ದೀಪಾವಳಿ ಮುಟ್ಟ ಎಂಗೆಲ ದೇವಸ್ಥಾನದ ಪೂಜೆ ಬರ್ಪುಂಡು ಎಂಗೆಲ 2 ವರ್ಷ ಇದನ್ನ 4 ವರ್ಷ ಬರ ಪೂಜೆ ಬರ್ಪುಂಡು ಕರ್ಪಾಡಿ ಎಂಗೆಲ ದೇವಸ್ಥಾನ ವೆಂಕಟರಮಣ ದೇವಸ್ಥಾನದ ಪೂಜೆ ಬರ್ಪುಂಡು. ಸೊ ಆ ಬರ್ತು ಒಂಜಿ ವರ್ಷ ಯಾರಿಗೆ ಬುಡ್ದು ದೇವಸ್ಥಾನ ಆತು ಇಲ್ಲೆಲ್ಲ ಬುಡ್ದು ಒಡೆಯಲ್ಲ ಪೋಯ್ರ ಆಪುಜಿ. ಸೊ ಅವು ಆನಿ ಕೈದಾಯ್ನಿ ಇನಿ ಮುಟ್ಟೆಲ್ಲ ಕೈತು ಆಸೆ ಆಯಗ್ಲ ಉಂಡು ಎಂಗ್ಲೆಗ್ಲ ಉಂಡು ಪಪ್ಪಗ್ಲ ಉಂಡು ಎನ್ನ ಪಪ್ಪನ ಬುದಾರ್ ಕೇಶವ ಭಟ್ರು ಅಂತ ಅನ್ನ ಪೂರ ಜನರಿಗೆ ಏನ ಬಂಡ ಎಂಗಲ್ ಶ್ರೀನಿವಾಸ ಭಟ್ರನ್ನ ಬುದಾರಡ್ ಎರು ಗಿಡವನ್ನೆಲ್ಲ ಆರೇ ಶ್ರೀನಿವಾಸ ಭಟ್ರ ಅಂತ ಅಂಜ ಎಡ್ತು ರಾಜು ಶೆಟ್ಟರ್ನ ಬಗ್ಗೆ ಒಂಜಿ ರಡ್ಡ್ ಪಾತೆರ ಫ್ರೆಂಡ್ ಆರ್ನ ಒಂಜಿ ಸಮಯೋಚಿತವಾದ ಪಾತೆರ ಆರ್ನ ಪಾತೆರಕ್ಕೆ ಏನಂದ್ರೆ ಮಧ್ಯರಾತ್ರಿ ಜನ ಕಾತೊಂಡಿಪ್ಪೇರು ಸಾಲ ಬಗ್ಗೆ ಮಧ್ಯ ಖಂಡಿತ ಅವು ಇತ್ತೆ ಅಂದತ್ ಎಂಗಲ್ ದುಂಬುಡು ದಿಂಚಿಲ್ಲ ಇದು ಎಂಗಲ್ ಎರು ಪನಾಡು ದಿಂಚಿಲ್ಲ ಅರ್ನ ಎಂಗಲ ಪರಿಚಯ ಬಾರಿ ಮುಟ್ಟಡು ಪರಿಚಯ ರಾಜು ಅಣ್ಣನ ಬಂದ ರಾಜು ಅಣ್ಣ ಎಂಗಲ ಯಾಪಲ ಒಂದು ಮಲ್ತಿಲಕ ರಾಜು ಅಣ್ಣನ ಒಂಜಿ ಪಾತೆರಗೆ ಅಂದ್ರೆ ಯಾಪಲ ಕಾಪು ಇತ್ತೆಲ್ಲ ರಾತ್ರಿ ಎಂಗಲ್ ಅವ್ಲ ರೆಫ್ರಿ ಕೌಂಟರ್ ಇತ್ತನಲ್ಲ 60 ಮೈಕಡ್ ಗುಲ್ದಾಲನ್ನ ಪಾತೆರ್ನಾಗ ಒಂಜಿ ಖುಷಿ ಆಪುಂಡು ಬಾರಿಟ್ ಗುಲ್ದ ಎಂಗಲೆಗ್ ದಾಲ ಕೆಬಿ ಕೊರ್ಕ ಒಂಜಿ ಅರ್ನ ಒಂಜಿ ಪಾತೆರನ್ನ ಐಟ್ ಇತ್ತಿನ ಪಾಯಿಂಟ್ಸ್ ರೆಕಾರ್ಡ್ ಜೀವನ ಬೋರ್ಡ್ ಐನವೇ ಕೆಲವು ಪಾಯಿಂಟ್ಸ್ ಪಂಪೇರು ಕೆಲವರ ಎಂಕೆಲ್ಲ ಕಾಮಿಡಿ ಲೆಕ್ಕ ತೋಜು ಅಂಡ್ ಅವು ಇಟ್ ಇಸ್ ಬಾರಿ ಸಮರಿ ಉಪ್ಪುಂಡು ಅವು ಎಂಗಲ್ ಪಾಠ ಜೀವನಾಗ ಒಂಜಿ ಬಾರಿ ಪಾಠನೆ ಎಂಗೆಲ್ಲ ಅವು ಪೂರ ಆಲೋಚನೆ ಮಲ್ದು ಇದು ಪೂರ ಆರಂದತ್ ಇತ್ತೆ ಎಂಗೆಲ್ಲ ಅವ್ಲು ಕುಲ್ನಾಗ ಎಂಗೆಲ್ಲ ಸಪೋರ್ಟ್ ವಿದ್ಯಾಧರ ಜೈನುಲ್ಲ ಅವಾರ್ಡ್ ಕುಕ್ಕುಂದೂರು ಅವಾರ್ಡ್ ವಿಜಯಣ್ಣ ಅವಾರ್ಡ್ ಪೂರ ಕಡಂಬೆರ ಅವಾರ್ಡ್ ಪೂರ ಎಂಗೆಲ್ಲ ಬಾರಿ ಸಪೋರ್ಟ್ ವಿಷಯ ಎಂಜನ ಬಂಡ ಎಂಗೆಲಡ್ದು ಎಂಗೆಲ್ ಮೇನ್ ಇಂದೇ ಕಾರಣ ಬಂಡ ಎಂಗೆಲ್ಲ ಖುಷಿ ಎಂಜನ ಬಂಡ ಇದು ಪಾರದಕ್ಷತೆ ಮಸ್ಟ್ ಕಡಂಬೆರ ಯಾಪಲರ ಬಂಡ್ರು
ಏರ್ ವಾ ಟ್ರಾನ್ಸ್ಪರೆನ್ಸಿ ವಾ ಏರ್ತಾಯಿ ಬತ್ತನಲ್ಲ ವಾ ಪಾಪದಾಯಗ್ಲ ನ್ಯಾಯ ತಿಕ್ಕೊಡಂದು ಆಗಲ್ಲ ಪೂರ ಸೀನಿಯರ್ ರೆಫ್ರಿ ಆಗಲ್ಲ ಒಂದೇ ಉದ್ದೇಶ ಏನೋ ಪಾಪದಾಯಗ್ಲ ಮಲ್ಲಾಯಗ್ಲ ಒಂದೇ ನ್ಯಾಯ ಎರೆಗ್ಲ ಒಂದು ಆರೆ ಬಲ್ಲೆ ಆತನ್ನು ಮೇಂಟೈನ್ ಮಾಡ್ತಾನೆ ಪೋಪನ ಒಂಜಿ ಕರ್ತವ್ಯ ಈ ಕಮ್ಲ ಕೊಟ್ಟ ರೆಫ್ರಿಗೆ ಬತ್ತಿವಾಗ ಅವೇನು ಒಂಜಿ ತೂವೊಂದುಲ್ಲ ಆಯ್ನಾತ್ ಪ್ರಯತ್ನ ಮಾಡ್ಪ ಬಕ್ಕ ದೈವ ಇಚ್ಛೆ ದಾಲ ಮಲ್ಪರ ಆಪುಜಿ ಕೆಲವರ ಮಿಸ್ಟೇಕ್ ಮಂಜಿ ಮನುಷ್ಯ ಜಾತಿ ಬಂದ ಮಿಸ್ಟೇಕ್ ಆಪುಂಡು ಹಂಗೆಲ್ಲ ಸುಧಾರಣೆ ಅಂದ್ ಈರ್ನ ಇರು ಪೂರ ಪಾರ್ವದಿಪ್ನಾಗ ಸೆನ್ಸರ್ ಇತ್ತುಂಡ ಎಂಕಲ್ ಬಾರ್ನಾಗ ಸೆನ್ಸರ್ ಇಜ್ಜಿ ಅದಾಗ ಸೆಕೆಂಡ್ ಸೀನು ಆಗಲ್ ಮುಗಲ್ ಪೂರ ಸ್ಟಾಪ್ ವಾಚ್ ತೂದೇ ಸಾಲ್ ಬಾಡ್ನ ಅದಾಗ ಅದಾಗ ಬಕ್ಕ ಬಲ್ಲ ಮಲ್ಲ ಇಟ್ಲ ಟಿವಿ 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 ಅಂದ ಅಂಚ ಸಮ ಬತ್ತಂಡ ಪೂರ ಟಿವಿ ಅದ ಎಂಗಲ ಬಾರ್ಕೂರು ಎಂಗಲ ಸುಮಾರು ಕಡೆ ಟಿವಿ ಆತಂಡು ಅದಾಗ ಟಿವಿ ಪಂಡ ಎಂಗೆಲೆ ತೂವರೇಜ್ ಅದಾಗ ಎರುತ ದನಿನಾಗಲೆ ತೂವರೇಜ್ ಕಮಲ ಮಲ್ಪವನ ಜನ ಏರಂಡ ರೆಫ್ರಿನಾಗಲ್ ಪೋತುದೇ ಜಡ್ಜ್ಮೆಂಟ್ ಎರುತಾಗಲ್ ಪೋತುವರೆ ಇತ್ತಜಿ ಆ ಟೈಮ್ ಅಡಿ ಇತ್ತಜಿ ಬೊಕ್ಕ ಇತ್ತ ಪೂರ ಸೆನ್ಸರ್ ಬೊಕ್ಕ ಇತ್ತ ಟಿವಿ ಓಲ ಇಜ್ಜಿದ ಸೆನ್ಸರ್ ಬತ್ತು ಮಸ್ತ್ ಚೇಂಜ್ ಅಂಡ್ ನೀರ್ ಪನ್ಲೆಕ್ಕನೆ ಪಾಪದಾಯನ ಎರುಲ ಪಾರುಂಡು ಪಂಡ ಆಯ್ಕೆ ಮೆಡ್ಲಪ್ಪನ ಇತ್ತದ ಅಂದ ಒಂಜವು ಬೊಕ್ಕ ಸೆಕೆಂಡ್ಸ್ ಲ ತೂಪುನಾಯ್ಕ ಒಂಜಿ ಕಿರಿಕಿರಿ ಇಜ್ಜಿ ತುಂಬಾ ಸ್ಟಾಪ್ ವಾಚ್ ಪೂರ ತೂಂದಿತ್ತು ನೀತ ಸೆನ್ಸರ್ ಕ್ಲೀನ್ ಅಂಡ್ ಕರೆಕ್ಟ್ ಆತರಿ ಇನ್ನ ಸೆಕೆಂಡ್ಸ್ ಕರೆಕ್ಟ್ ಪೂರ ತಿಕ್ಕೊಂಡು ಅವೇನ್ ಎಂಗೆಲ್ಲ ಎಂಟ್ರಿ ಮಲ್ತಾಗೆಲ್ಲ ಸಾಲ್ ಬಾಡ್ರ ಅಂದ ಎಂಟ್ರಿ ಮಲ್ತ ಸಾಲ್ ಬಾಡ್ರೆಲ್ಲ ಬಾರಿ ಖುಷಿ ಆಪುಂಡು ಕಿರಿಕಿರಿ ಪೂಜೆ ಎಲ್ಲ ಎನ್ನ ಆತಾಡಬಾರ್ದನ್ ಈತಾಡಬಾರ್ದನ್ ಎನ್ನ ವಾಚಡ್ ಈತಬಾರ್ದನ್ ಆತಬಾರ್ದನ್ ಅಂದೇ ಎಲ್ಲ ಬಂಡ್ರೆ ಇಜ್ಜಿ ಅಂಚಾದ ಅವು ಸೆನ್ಸರ್ ಬತ್ತಿನೇಟ ಒಂಜಿ ಉಪಕಾರ ಎಂಕಲ್ ಇತ್ತ ಈ 15 ಮಿತ್ತದ ಸಾಲಿಗೆ ಪೂರ ಟೈಮಿಂಗ್ ದ ಬರ್ಪುಜತೆ ಅವು ಅಕ್ಲೆ ದನಿಗುಲ್ ಬರ್ತದೆ ಮಿತ್ತದ ಲಾಟ್ 14 ಎತೆ ರೂಪಡು 14ಗೆ ಕೊಣಪುನ ಎಂಗನ ರೆಫ್ರಿನಾಗಲ್ನ ಬೇಲೆ 14 ಕೊಣ ಇಪ್ಪಕ ಅವು ಮಿತ್ತುಡು ಒಂಜಿ ಎಡ್ಮ ರೌಂಡ್ ಮಿತ್ತ ಬೂಲು ಎಡ್ಮ ಏರು ತಿರ್ತ ಬೂಲು ಪುಂಡು ಅವು ಪೂರ ಲಾಟ್ಸ್ ಅಗಲ್ನಗಲ್ನ ಚೀಟಿಗೆ ಎತ್ತದೆ ಅವು ಸೀಡಿಂಗ್ ಉಪ್ಪುಂಡು ಫಸ್ಟ್ ಮ್ಯಾಡ್ಲಿಗ್ ಮಿತ್ತ ರೌಂಡ್ ಫಸ್ಟ್ ಏರ್ ಉಪ್ಪುಂಡು ಸೆಕೆಂಡ್ ಮ್ಯಾಡ್ ಲೈನ್ ಲಾಸ್ಟ್ 16 ನಂಬರ್ಸ್ ಬರ್ಪುಂಡು ಬಾಕಿದ ಏನು ಪೂರ ಲಾಟ್ಸ್ ಆಗಲಿ ಎ ಬಿ ಇತ್ತನ ಮಿತ್ತಿರ್ದು ಇದು ಪೂರ ಮಲ್ಪೇರು ಬಟ್ ಆಫ್ಟರ್ ಅದು ಲಾಟ್ಸ್ ಎಂಚಿನ ಇತ್ತಂಡ ಲಾಟ್ಸ್ ಇರ್ನ ಕರೆ ಆವಡ್ ಇರ್ನ ಉಂದಾವಡ್ ಓ ಏರುಕ್ ಓ ಸಾಲ್ ಆವಡ್ ಪೂರ ಫೈಟ್ ಸಾಲ ಪೂರಲ್ಲಿ ಈಸಿಲ ಪೂರಲ್ಲಿ ಅಂದ ಬೊಕ 16 ಬತ್ತಿ ಬೊಕ ಸಾಧಾರಣ ಎನ್ನ ಲೆಕ್ಕಡು ಆಲ್ಮೋಸ್ಟ್ ಒಂಜಿ ಫೈಟ್ ಸಾಲೆ ಒಪ್ಪುಂಡು ಅಂಚ ಈ ಒತ್ತೆ ಕೊರ್ಪುನ ಪೂರ ಈರ್ನ ಅನೇಕ ಬರ್ಪುಂಡ ಅವು ಪೂರ ಬರ್ಪುಂಡು ಅತ್ತ ಎನ್ನ ಪ್ರೋಗ್ರಾಮಿಂಗ್ ಇಡಿಜ್ಜಿ ಎಂಕಲ್ ಏನ ಮಲ್ಪ ಪಂಡ ಒತ್ತೆ ಇತ್ತಂಡ ಅವು ಎರುನ್ ಎಂಕಲ್ ಎಕ್ಸೆಲ್ ಲಿಸ್ಟ್ ಡಿಲೀಟ್ ಮಲ್ದಿ ಇದು ಬಾಕಿದ ಮಾತ್ರ ಎಕ್ಸ್ಕ್ಲೂಡ್ ಮಲ್ತದ ಎಂಕಲ್ ಆ್ಯಪ್ ಕೊರ್ಪ ಅವೆಡ್ ಬತ್ತಿ ಬಕ ನನ್ನ ಒತ್ತೆ ನಾಡಿಗೆ ಎಂಕಲ್ ಮಿತ್ ಒಂಜಿ ಬರೆದು ಬಿಡ್ಪ ಕಂಪ್ಯೂಟರ್ ಅಷ್ಟೇ ಬರೆದು ಬಿಡು ಬಟ್ ಅವ ಆ್ಯಪ್ ಪೋಪಜಿ ಆ್ಯಪ್ ಎಂಜ ಮಂಡ ಏತಿತ್ತನಲ್ಲ ಸಾಲ್ ಬಾರ್ದು ಬರ್ಪುಂಡು ಇದು ಈ ಬರವಣಿಗೆ ನೆಟ್ ಈರ್ನೊಟ್ಟಿಗೆ ಏರ್ ಪೂರ ಉಳ್ಳೇರು ಒಂಜಿ ನಮ್ಮ ನಗರಿ ಶಂಕಪ್ಪ ಶೆಟ್ರು ನಗರಿ ಸಂಗಪ್ ಶೆಟ್ರು ಎನ್ನಲ ಕಡೆ ಸಾಧಾರಣ ಒಂಜಿ 55 ವರ್ಷ ಅಂಡ್ ಎನ್ನ ಪ್ರಕಾರ ಎಂಕಲ್ ಈ ತೆಲ್ಯ ಎಂಕಲ್ ಊರ್ದ ಕಟ್ಪಾಡಿ ಕಮ್ಲ ಮಾತ್ರ ಆದಾಗ ಈ ತೆಲ್ಯ ಉಪ್ಪನಲ್ಲ ಆರು ಉಳ್ಳೇರು ಅಂದ ಪಾಕೊಡ್ದೇರು ತೊಟ್ಟು ಬರೊಂದಿತ್ತೇರು ಅಂಡ ಬರೆಯಣಗಾರಿಕೆ ತೆಮ್ಮರಣಿ ಬರೆಯಣಗಾರಿಗಳ ಎಂಕಲ್ ಈ ತೆಲ್ಯ ದಿಂಚು ತೂಪ ಆರೇನಂದಲ್ಲ ಈ ತೆಲ್ಯ ಒಂಜಿ ಬಾಲ್ಯದ ಲೆಕ್ಕ ತೂಗೊಂದಿತ್ತು ಇನ್ನೀಗ್ಲ ಅವೇ ಮೊಕೆ ಉಂಡಾರಡ ಎಂಕಲ್ ಒಂದಿ ಸೀನಿಯರ್ ಮೋಸ್ಟ್ ಆರ್ ನೆಕ್ಸ್ಟ್ ಎಂಕಲ್ ದಿನೇಶ್ ಕಾಕೆ ಹೋದವು ಐತೆ ರಡ್ಡ್ ಏನು ಒಂಜಿ ಮೂಜ್ ಜನ ತತ್ತನ ಕೆಲವರ ಏನಗಲ್ಲ ಅರ್ಜೆಂಟ್ ಇತ್ತಂಡ ವಿದ್ಯಾಧರ ಏನಿಲ್ಲ ಬರಪೇರು ಮುಖ ಟೈಮಿಂಗ್ಸ್ ಪೂರ ಬರೆಯರೇಗೆ ಎಂಗಲ್ನ ಕುಡ್ಲಾದ ವಿಲಾಸ್ ಜೈನ್ ಟೈಮಿಂಗ್ಸ್ ಎಂಟ್ರಿ ಸಾಧಾರಣ 99% ಆರೆ ಸಾಲ್ ದಾವಾಡು ಚಾನ್ಸ್ ದಾವಾಡು ಒಂದು ಪೂರ ಆರು ಅಂದ ಟೈಮಿಂಗ್ಸ್ ಬರ ಕೈ ಬರ ಹಾರ ಮಕ ಇಂಚಿನ ಮಂಡ ಇತ್ತು ವರ ಎಂಕಲ್ ಪುತಾರ ಎಂಟ್ರಿ ಮಲ್ತಿ ಬಕ್ಕ ಎಂಕ ಬೊಕ್ಕ 16 ಮುಟ್ಟಲ್ಲ ಎಂಕಲ್ ಕಂಪ್ಯೂಟರೈಸ್ ಮಲ್ತ ಕೊರ್ಪ ಎಡ್ಮಾಡ್ ಬಕ್ಕ ದಿನೇಶ್ ಕೂಡ ಬರೇರೆ ಬರ್ಪ ನಾವು ಕೆಲವರ ಸಾಲು ಹೆಚ್ಚು ಕಮ್ಮಿ ಆಪುಂಡು ಲೇಟ್ ಆಪುಂಡು ಒಂದು ಆಪುಂಡು ಅರ್ಧ ಬರೇರೆ ಎಂಕೆಲ್ಲ ಕಂಪ್ಯೂಟರ್ ಅರ್ಧ ಪ್ರಿಂಟ್ ಗೆಪ್ಪರು ಆಪು ಎತ್ತನ ಪೂರ ಲಿಸ್ಟ್ ಗೆಪ್ಪುಡು ಸೊ ಅವು ಏನ ಮಲ್ಪನ ಎಡ್ ಮಾಡ್ಬೇಕ ಆಗಲೇ ಬರಪೇರು ಆಯ್ಕೆ ಚೀಟ್ ಆಗಲ್ಲ ರೆಡಿ ಲೇಔಟ್ ಉಂಡು ಆಯ್ತು ಬರೈತೆ ಆಗಲ್ಲ ಒಂದು ಮಲ್ಪೇರು ಸರಿ ಅವಡು ಜಗನ್ನಾಥ್ ಭಟ್ರ ಈತ್ ಪೊರ್ತು ಪಾತೇರಿಯರು ಕಂಬಳಗ್ ಒಂಜಿ ಡಿಜಿಟಲ್ ಟಚ್ ಕೊರ್ನೇಡಿ ಇರ್ನೊಂಜಿ ಪ್ರಯತ್ನ ಉಂಡು ಪಂಡ ದುಂಬು ಪೂರ ಮ್ಯಾನುವಲ್ ಅದ್ ಬರನಿತ್ತಿನ ಸಾಲ್ ಪಡ್ನೇನ್ ಪೂರ ಒಂಜಿ ಡಿಜಿಟಲೀಕರಣ ಮಲ್ತಾರು ಅವತ್ತಂದೆ ಕಂಬಳ ಕ್ಷೇತ್ರಡ್ಲ ಇರ್ನ ಪಪ್ಪನ ಕಾಲಡ್ಲ ಎರುಕಟ್ಟೊಂದಿತ್ತರು ನನವರ ಕೂಟಾಗಿ ಬರ್ಪುಲೆಕ ಮನಸ್ಸಾವಡ್ ನನವರ ಎರುಕಟ್ಲೆಕ್ ಆವಡ್ ಬಂದ ಎಂಕಲ ಒಂಜಿ ವಿಶ್ವಾಸ ಇರೆಗ್ ಎಂಕ್ಲಡ್ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ.